ಅಪ್ಪನೆ ಮಲ್ತದು ನಿಕಲ್ನ ಸಮ್ಮುಖಡು ನಿಕಲ್ನ ದುಂಬುಡು ತಂತ್ರಿದಾಯ ಮನೆತನ ಕೊಟ್ಟು ಸೇಜ ಅನ್ನೆ ಪಾತ್ರ ಸೇಜ ಪಂಡ ಕಪ್ಪ ಕಾಣಿಕೆ ಅಂದ್ರೆ ತುಳು ಆ ಕಾಣಿಕೆ ನಮ್ಮ ದಾಯಕರು ಪಂಡ ಗುರುವಾರಿಯ ಕಾಣಿಕೆ. ಆ ಗುರು ತತ್ವದ ಮೇಲೆ ಕೂಡ ವಿಚಾರ ಮಾಡ್ತಾರೆ ಮೂರು ಶಬ್ದ ಪಂಡ ಬಂದಿದ್ದಾರೆ ಅಪ್ಪ ಕಳ್ಳುಡಿ ಪಣ್ಣ ಪಾತ್ರ ಹೆಚ್ಚ ಮಾಡದು ಮಾಂಸ ಮಾಂಸ ನೋಡ್ತಿ ಗುರು ಪ್ರಾಪ್ತಿ ಪಡೋದು ಬ್ರಹ್ಮ ಗುರು ಬ್ರಹ್ಮ ರಕ್ಷಕಾಗ ಒಂಜಿ ಸ್ಮರಣೆ ಸೇತು ಮಲ್ಪೊಡು ವಿಚಾರ ಪಂಡ ಅಧಿಕ ವಿಚಾರ ಗುರುಬಲ ಗುರು ಗುರುಬಲ ಜನ ಇಂಗ್ಲಿ ದಾನ ಸಾಧ್ಯ ವಾ ದೇವ ವಾ ದೇವರಿ ಪಾಠ ಇವಾಗ ಗುರು ಪ್ರಾಪ್ತಿ. ಯಾಕೆ ನಿಖಲ ಭಾಷೆ ಮಲ್ಲ ಭಾತರನು ಅರಮಣಿದರೆ ಗುರು ಕಾವ ಗುರು ಮಣಿದರೆ ಪರ ಕಾವಣೆ ಗುರು ಮುನಿದರೆ ಪರ ಕಾವಣೆ ಆ ಗುರು ಮುನಿನ ದೋಸೆ ಯಾರು ಬರಲಿ ಇದು ವಿಚಾರ. ದೇವರ ಮುಂಡಲ ಗುರು ಸರಿ ಮಲ್ಪೀರು ಗುರು ಮುನಿಂಡ ಆ ಗುರು ಮುನಿ ಸುಗು ಬಾಪಡೆ ಕೊಡಿಸಿರಪ್ಪ ಗುರು ಪ್ರಾಪ್ತಿ ಸಲ ಅದಕ್ಕೆ ನನಗೆ ಮಲ್ಪಲೆ ವಿಚಾರ ಹೆಚ್ಚ ಮತ್ತೆ ಗುರು ಪ್ರಾಪ್ತಿ ಸಲ ಕಾಣಿಕೆ ಗುರು ಕಾಣಿಕೆ ಅಂದ್ರೆ ಅವು ಕ್ಷೇತ್ರ ಚಾವಡಿ ಕೊಡ್ನ ಮಲ್ಲಿ ತಂತ್ರಿ ಮಟ್ಟ ಕೊಡ್ನ ಮಲ್ಲಿ ಕೈಮಟ್ಟ ಅಂತ ಮತ್ತು ಸಂಸಾರ ಜನ ಗುರು ಕಾಣಿಕೆ ರಾಜ ಮಗಳ ಬಳ್ಳಿ ಸೇಜ ಹಾಂ ತಂತ್ರಿ ಮೂಲ ಮನೆ ತಾಣ ಕೈಬಟ್ಟದ ಮನೆ ಮೂಡೆ ಕುಕ್ಕೆ ಪಡ್ಡ ಈ ಬಗೆವರಿಗೆ ನಡು ಪುತ್ತೂರಿಗೆ ನಡು ಮನ್ನಿ ದೇವರು ಮಲ್ನಾಟ ಉಳ್ಳಾದು ಮನೆ ಬೆದರದ ಮೂಲ ಮನೆ ತಾರೋದಿಗಳ ಹಿರಿಯ ಧರ್ಮ ಮನೆ ಮನೆ ದೇವರು ಮನೆ ಕುಲದೇವರು ಮನೆ ಅಧಿಕಾರಿಗಳು ಬೆದರದ ಚಾಪಟ್ಟಿ ಅಪ್ಪ ರಕ್ತೇಶ್ವರಿ ಧರ್ಮದೇವತೆ ಸತ್ಯದೇವತೆ ಯಾನು ವಾರ ಉಳ್ಳೆ ಪ್ರಕಟ ಬೈತಿಲ್ಲ ಇಡೀ ಕ್ಷೇತ್ರ ದೇವತೆ ಆದಲ್ಲ ಕ್ಷೇತ್ರಕ್ಕೆ ರಕ್ಷಾ ದೇವತೆ ಆದಲ್ಲ ಯಾನಜಿ ಪೂತ ದಯ್ಯ ಬೆದರದ ಚಾಪಡ್ದ ಎದುರು ಕೊಟ್ಟು ಪೂತ ದಯ್ಯ ಪರಿಮಳಜ್ಜಿ ಕೆಂಪು ಕೊಡ್ತು ಬೆದರದ ಚಾವಟ ಮೊಳೆ ಆ ಪೂತ ದಯ್ಯ ಅದು ಪರಿಮಳ ಬೈಕಿನಲ್ಲ ಬಂಗಾರದ ಬಂಗಾರದ ಕುಕ್ಕು ಪರಿಮಳ ಇವರೇ ಕಮ್ಮನ ಬಹುಶಃ ಉಂಡೈತು ದೇವರೇ ಹಿಡಿಯಲ್ಲ ಅಂಜನಂಜಿ ಗುಣಧರ್ಮ ಈ ಸತ್ಯದೇವತೆ ಕಳ್ಳು ಈಗ ಹಿರಿಯ ಧರ್ಮವನ್ನು ಕಾತೊಂದಿದ್ದೆ ಕಾಲಮಾನ ಸಂತರ ಉಳಾಗಿ ದೇವಿ ಆದ ವಿದಾಗಿ ದೈವ ಆದ ದೊಡ್ಡ ರೂಪಡು ಅಧಿಕಾರರು ಮಾಯ ನೀವು ನೋಡ್ತಾನೆ ಮಂತ್ರ ಉಚ್ಚಾರ ಆಚರಣೆ ಅರ್ಚನೆ ಮಾಯ ಒಳಿಸಿ ಶಕ್ತಿ ದೇವತೆ ಅದು ಮಾಯ ಬರಬೇಕು ಈ ಶತ್ರುಲ್ಲ ಯಾನ ಶಕ್ತಿ ದೇವತೆ. ವಾ ರೂಪಡು ಬೈದೆ ಅವನು ವಿಚಾರ ಪಾಂಡೆ ಸಾಕ್ತೇಯ ಶೈವ ವೈಷ್ಣವಿ ಮೂಜಿ ಅಂತ ಅಂಶ ರೂಪಡು ಮೇಲೆ ಒಂದು ಶಕ್ತಿ ದೇವತೆ ಕುಳಿದೆ ಇಲ್ಲಿ ದೈವರು ಕೂಡ ನನ್ನ ಕಳ್ಳುಟಿ ಮಾಡೋದಿಲ್ಲ ಅದು ಕಳ್ಳುಟಿ ಅದು ಬಿಟ್ಟೆ ಕಳ್ಳುಟಿ ಅದು ಆವರದೆ ತೊಂದಿಲ್ಲ ಕಳ್ಳುಟಿ ಅಂತ ನಮ್ಮ ಪಾಲ ಮಾಡ್ತಾರೆ ಕುಲಧರ್ಮ ಬೀದಿ ಆ ಮನೆತನದ ಗೌರವ ಐಕ್ಯ ಮತ್ತು ಪ್ರೇರಣೆ ಒಗ್ಗಟ್ಟು ಅಂಚಾಗ ಈ ಬೆದರಾಡು ಚಾವಡು ಮಂತ್ರಸ್ಥಾನ ಕಾವಡು ಆ ತಂತ್ರಸ್ಥಾನ ಕಾವಡು ಆ ರಾಜ್ಯ ಗೌರವದ ಮರ್ಯಾದೆ ಮುಂದುವರೆಸ ಮಾಡಲೇ ಕಾಪ ಮಲ್ಪೆ ಈ ಕ್ಷೇತ್ರಡು ಈ ಕ್ಷೇತ್ರಕ್ಕೆ ಅಪಮಾನ ಅಂಡ ಅವು ನಮ್ಮ ಚಾವಡಿಗೆ ಅಪಮಾನ ಚಾವಡಿಗೆ ಅಪಮಾನ ಅಂಡ ಅವೇನ ಗರ್ಭಗೆ ಅಪಮಾನ ಎನ್ನ ಗರ್ಭಗೆ ಅಪಮಾನ ಅವರೇ ಅನ್ನೆ ಸಹಿಸೋಣ ನಮ್ಮ ಚಾವಡಿಗೆ ಅಪಮಾನ ಯಾರು ಸಹಿಸೋನಲ್ಲ ಈ ಕ್ಷೇತ್ರಕ್ಕೆ ಅಪಮಾನ ಯಾರು ಸಹಿಸೋನಲ್ಲ ಮಾತು ಒಂದೇ ಗರ್ಭಡು ಎಲ್ಲ ಗರ್ಭ ಮಾತ ಐಸೋರಾಡಿ ಪುಟ್ಟನ ಜಂತು ಈ ಗರ್ಭದಲ್ಲೇ ಪುಟ್ಟನ ಜಂತು ಮತ್ತು ಸಂಸಾರದಲ್ಲಿ ಸಮಾಜಕ್ಕೆ ಸಂರಕ್ಷಣೆ ಅಧಿಕಾರ ಅಧಿಕಾರ ಮಾಯ ಅಪ್ಪಯ್ಯ ಸಂರಕ್ಷಣೆ ಅಧಿಕಾರ ಗುರುಬರ್ಗ ಬಳಿ ಬನ್ನಿ ಸಂಸಾರ ಕಪದೆ ಬೆದ್ರ ಮನಸ್ಸನ್ನು ಕೊಬ್ಬರ ಕೊಟ್ಟು ಸಾರ ತೇಜ ಪೂರ ಕರೋಡು ಬಂಗಾರ ತೇಜ ಹಾತಿರೋ ಆ ಬಂಗಾರ ತೇಜ ಸಮಾನವಾದ ಕೊಬ್ಬರ ಸಾರ ತೇಜ ಬಂಗಾರ ತೇಜ ಮಾಮಿತೊಂದು మీకు ಆಶೀರ್ವದಿಸಿ ಬಳೆಯೊಂದು ಹತ್ತು ಜಾಕರೆ ಒಂಜಿ ಜಾಕರೆ ಕಡಪಗೊಂಡು ಸಂತರ ನೂಲ್ದಾತ ನೂನ್ಯತೆ ಭಾರತ ಭಾರ ಬರಲೆ ಒಗ್ಗಟ್ಟು ಕಡಪಗೊಂಡು ಪೇರ್ಲನೆ ಒಂದು ವಾರ್ಡ್ ಒಗ್ಗಟ್ಟುಂಡು ಅವೇ ನಮ್ಮ ಒಗ್ಗಟ್ಟು ಈ ಬಾಣ ಪಣಪಗೊಂಡು ಬೆದರಾಡು ಚಾವಡಿ ಗೌರವನು ಈ ಕ್ಷೇತ್ರ ಕಾಪಾಡಿ ಮಾತೆ ಬ್ರಾಹ್ಮಣ ಆರಾಧನೆ ಅವೇ ಬ್ರಾಹ್ಮಣ ಆರಾಧನೆ ದೈವಾರಾಧನೆ ಮಾಡ್ತಾರೆ ಅದು ಅದು ಗೌರವದ ಕಾಣಿಕೆ ಮಾತೆಲ್ಲ ನೆಲ ಮತ್ತು ಪೂಜೆ ಆಟ ಉಳಿ ಬ್ರಾಹ್ಮಣ ಪಾತ್ರದಿಂದ ರಟ್ಟು ಸುರತ ಮುಖ ಸರತ ವಾಯು ರೋಗಗಳಲ್ಲಿ ಸಂದನೆ ವಾರಿ ಅಂಚನೆ ಕಾಲಮಾನಗಳು ಬ್ರಾಹ್ಮಣಾರಾಧನೆ ಬೇರೆ ರೀತಿ ನಡೀತಿರಲ್ಲ ಈ ತುಳು ಜನಕ ಭಕ್ತರ ಕ್ರಮದ ದೈವಾರಾಧನೆ ಮೂಲಕ ಚಾವಡಿ ಒಂಜಿ ಕಾಣಿಕೆ ಕೊಟ್ಟಾಗ ಒಂಜಿ ಪಾದವರ್ಧನಿಗೆ ಆಶೀರ್ವಾದ ದೇವರ ಅರ್ಥನೆ ಐಪೋಡ ಮಾತ್ರ ಪಂಡೆ ಒವ್ವೇ ನಮ್ಮದು ವೆಚ್ಚ ಕಮ್ಮಿ ಇದ್ದಿಲ್ಲ ಮಾಯಡು ನೆದೆ ಒಂದು ಧ್ಯಾನ ಮಾತ್ರ ಮಾಡಿ ಏಳಲ್ಲದ ಪುಣ್ಯ ಮಾತ ನೆದೆ ಮಾತ್ರ ಸಾಮಾನ್ಯ ಸಮಾಜ ಉಂಡು ಪಾವಿತರ ಮೇಲೆ ಸಂರಕ್ಷಣೆ ಮಾಡಿ ಕಾಪಾಡೋದು ಮೊಟ್ಟ ಬೆಟ್ಟೆ ಮೇಲೆ ಸಂರಕ್ಷಣೆ ಮಾಡ್ತಾರೆ ಕೊಲ್ಲು ವರ್ಷ ಬಳ್ಳಿ ಬಂಗಾರ ಮಣ್ಣು ಗುರುಪ ಮರ್ಯಾದೆ ಮಲ್ಲೆ ಸಾರ್ವಜನಿಕ ಮತ್ತು ಮಂಗಳ ಸರಿ. ಬರೋದು ಬೈದೆ. ನನ್ನ ಜಾಗ್ರತೆ ಯಾನೆ ಮಾಯ ಮಾಡಿದ್ದೆ ಹೂ ಮಾಯ ಜಾಗ್ರತೆ ಮಾಡ್ಕೊಂಡೈತೆ ನಾನು ನಂಬರ್ ಕರೆ ಮಾಡಿ ಜಾಗ್ರತೆ ಮಾಡ್ಕೊಂಡು ಅಪ್ಪ ಕರಡಿ ಸಲ ಕಾಸು ಬನ್ನಿ ಹಿಂದೆ ಕಾಸು ಬನ್ನಿ ಈ ಪತ್ತು ಮಂದಿ ಸಂಸಾರ ರಾಶಿಯ ಕುಕ್ಕುನು ರಾಶಿಯ ಪರ ಕಾಶಿಯ ಸಂತರ ಮಾತ್ರ ಸಂರಕ್ಷಣೆ ಕಾಪಕ ಅಪ್ಪಯ್ಯನ ಕಣ್ಣುಟ್ಟಿ ಎಂಚ ನಿಗಡೆ ಜೊತೆನೋಡು ಎಂಚ ನಿಗಡೆ ಭಾಮ ಇದ್ದನೋಡು ಎಂಚ ಮಾಯ ಒಲಪನೋಡು ಎಂಚ ನಿಗಡೆ ರಕ್ಷಣೆ ಮಾಡ್ಕೊಡ್ತು నేను ఇంకేర్లా ಯೋಗಮಾನವರಿಗೆ ಪಾಠ ಮಾಡ್ಕೊಡ್ತಾರೆ ನಿಖಲಿಗೆ ಅಭಿಪ್ರಾಯ ಮಾಡ್ತಾರೆ ಗೊತ್ತು ಗೊತ್ತಿತ್ತು ಆಂಡ ಮತ್ತು ಸಂತಾನ ಸೇರ್ಪಡೆ ಮಾಡ್ಕೊಂಡು ಸಾಧಿಕ ಸಾಧ್ಯ ಮತ್ತೊಂದು ಊಟ ಉಕ್ಕಟ್ಟು ಓಡು ಮುಟ್ಟಿದ ಇದು ಬಾಕಿ ನಿಖಲಿಗಳ ಚಾಪಟ್ಟು ನಿಖಲಿಗಳ ಕೊಡೋಡು ನಿಖಲಿಗಳ ಕುಟ್ಕೊಂಡು ಬೇತೆ ಬೇತೆ ವಿಭಾಗ ನೀವು ಉಳ್ಳೆ ಕಲ್ಲು ಬೇತೆ ಬೇತೆ ನೀವು ಆಗ ಮತ್ತೊಂದು ಬೇರೆ ಬೇರೆ ಸಂರಕ್ಷಣೆ ಅವರು ಕ್ಷೇತ್ರದ ಅಂತ ಭಕ್ತಿ ಮಾಡ್ತೀವಿ ನೋಡಿ ವಿಚಾರ ಮಾಡಿ ಪ್ರಕಾರ ಬಂಡೆ ಪಾತ್ರೆ ನಡ್ಕೊಬೋದು ಕಾಲವನ್ನು ಕೋಳಿ ವ್ಯಂಜನ ಚಿಕ್ಕ ಮೇಲೆ ಪಾತ್ರೆ ಪಾತ್ರೆ ಅಂತ ಬಿಡುವತ್ತೆ ಬೇರೆ ಕೂಡ ಕೂಡ ಅಪ್ಪೆ ಪಡೋದು ಇನ್ನು ಕೇರಿನ ಕೂಡ ಅಪ್ಪೆಗೆ ನಮ್ಮ ಜೋಕುಂಡ ಕೋಡಲಿ ಕಳಿಸಿದ್ರೆ ಮಾತ್ರೆ ಬತ್ತಿರ್ತಿರಲಿಲ್ಲ ಮನಸ್ಸು ಹಾಲಾದಿತ್ತಿಲ್ಲ ಅಲ್ಲಿ ಮಾತ್ರ ಬುಡ್ಲೇ ಕೇಳಿ ಕೂಡ ನೀವು ಮತ್ತೆ ಕೇಳಿ ಎಂಟು ಮಾಡೋದು ಮಾಡ್ಕೊಂಡು ಒಗ್ಗಟ್ಟು ಮಾಡ್ಕೊಂಡು ತುಂಬ ಪಾತ್ರೆ ಕಟ್ಟ ತಾಳ್ಮೆ ಮಾತ್ರ ಜೀವನ ಕಟ್ಟಾಗ ತಾಳ್ಮೆ ಮಾತ್ರ ಕಾಲದ ಖರ್ಚು ವಿಷಯ ಬಂದಿಲ್ಲ ಪಾತ್ರೆ ನಂಗೆ ಪಾತ್ರೆ ಖಾತೆನೆ ಊಟ ಪಾತ್ರೆ ಖಾತೆನೆ ಆಮೇಲೆ ಆಮೇಲೆ ದಾಪನ ಅಪಾದ ಕೊಡಿಗೆ ಒಂದು ಅವಶ್ಯಕತೆ ಇತ್ತು ಮಾತ್ರ ತಾಳ್ಮೆ ಇತ್ತು ಒಗ್ಗಟ್ಟು ಮಾಡ್ಕೊಂಡು ಕೋಲ್ತಾದ ಕೊಲ್ಪೆರ ಬಲ್ಲಿ ನೂಂದಾದ ನುಗ್ಗರೆ ಬಲ್ಲಿ ತುಳುಕುದ ಪಾತ್ರೆ ಕೋಲ್ತಾದ ಕೊಲ್ಪೆರ ಬಲ್ಲಿ ನೂಂದಾದ ನುಗ್ಗರೆ ಪಟ್ಟ ಪುಡ್ಯಾರ ಬಲ್ಲಿ ನೂಂದಾದ ನುಗ್ಗರೆ ಬಲ್ಲಿ ಅಥವಾ ಇವಾಗ ಕೋಲ್ತಾದ ಕೊಲ್ಪೆರ ಬಲ್ಲಿ ಪಣ್ಣ ಗುಡ್ಲೆ ಆ ರೀತಿ ಯಥಾಸ್ಥಿತಿ ಪೋಡುದು ಶಾಸ್ತ್ರ ಪಾತ್ರೆ ಅವನ ಹತ್ತೊಂಬತ್ತು ಈ ಭಕ್ತರು ಒಬ್ಬ ರಾಶಿ ಉಲ್ಪ ಈ ರಾಶಿಯ ಫಲ ಗಾಶಿ ಅಂದ್ರೆ ಇದು ಸೂತ್ರ ಗುಳಿಯನ್ನು ಪೂತರ ಪೂತರ ಈ ಸೂತ್ರ ಮಂಡ ಜನಕ್ಕಳು ಸೇರಿನವೇ ಸೂತ್ರ ಯಾವಾಗ ಬಾಮನ ಸೂತ್ರ ಈ ಸೂತ್ರ ಸುಸೂತ್ರವಾದ ಕೋಡ್ ನಿಂತರ ದೈವ ಬರಬಹುದು ಅಂತೇಳಿ ಆಗ್ತದೆ ಮೂಲ್ಯ ಆ ಫೂಲ್ ಕುರ್ಕೊ ಬರ್ತೆ ಸೂತ್ರ ನಡಪಾದೆ ಸೂತ್ರ ಪಾಡ್ದೆ ಕಾಯನ್ನು ಕಾಲನ್ನು ಹೂವನ್ನು ಕಟ್ಕೊಂಡು ಮಂದ ಸಮರ ಒಂದು ಅಟನಚಿತ್ರ ಕಂಡ ಜನ ಒಟ್ಟಾಂದ್ರೆ ಬಾಮಿಕು ಅಂದೆ ತಾರಕ ಖಂಡಿತ ಬಲೆ ದುರಿತ ಪರಿಹಾರ ಅಂತ ಕೊಡ್ಬೇಕು ಅರ್ಪಣ ನೀರು ಕರಿಪಣ ಕಂಜಿ ಗೋರಿಪಣ ಬೆತ್ತ ದುರಿತ ಪರಿಹಾರ ಅಂತ ಕೊಡ್ಬೇಕು ಕಟ್ಟಣ ಕರಿಮಣಿ ಕಲ್ಪನೆ ವಿದ್ಯೆ ಮಕ್ಕಳ ಸಂರಕ್ಷಣೆ ಕಾಪ ಕೊಡ್ಬೇಕು ಜನರಿಗೆ ಕೇಳೋಣ ಮಟ್ಟೆ ಕೇಳೋಣ ಉದ್ಯೋಗ ಕೇಳಿ ಇದರ ಉದ್ಯೋಗ ಪ್ರಾಪ್ತಿ ಅಂತ ಕೊಡ್ಬೇಕು ಲಗ್ನ ಅನುಗ್ರಹ ಕೇಳಲ್ಲ ಐದು ಅಲ್ಲ ಕೊಡ್ತಾರೆ ಇದು ಮಾತ್ರ ಮಂಡೆ ಇದು ಮಾತ್ರ ಮುಡಿ ಮಾತ್ರೆ ರಟ್ಟು ಪ್ರಸಾದಿಗೆ ಕೊಡ್ಬೇಕು ಅಡೇ ಪ್ರಸಾದ ಬಾಕಿ ಸಂಪತ್ತು ಬದುಕು ಬಂಗಾಳ ಕೇಳಿ ರಡ್ಡು ಪ್ರಸಾದನಿ ಬೆದರಳದ ಈ ಧರ್ಮ ನಂದಿಕೇಶ್ವರ ಕೇಂದ್ರದಲ್ಲಿ ಪ್ರಸಾದ ಅನುಗ್ರಹ ಮಾಡ್ತದೆ ಒಂಜಿನಿಗೆ ಆರೋಗ್ಯನ ಕಾಪದೆ ಬುಕ್ಕೊಂದಿಗೆ ನೆಮ್ಮದಿ ಕೊಟ್ಟು ಇಂದು ರಡ್ಡು ಪ್ರಸಾದ ಎನ್ನ ಪ್ರಧಾನ ಮಾತೆಗೆ ಗೋಡೆ ಅಲ್ಲ ಬಾಕಿದ ಮಾತ್ರ ಬರಂದ ಆರೋಗ್ಯ ಬುಕ್ಕ ನೆಮ್ಮದಿಗೆ ಹೊರತ ಬರಲೇಕ ಅಜಪತ್ರ ನಾಡಿ ಬರ್ತನೆ ಬೇನೆತ್ತನ ಪರಿಹಾರ ಮತ್ತು ಆರೋಗ್ಯದ ಮರ್ತಾದ ಕಾಪಾದು ನೆಮ್ಮದಿ ಅನ್ನೋ ಸಂಪತ್ತು ಆ ನೆಮ್ಮದಿನ ಕರುಣಿಸಿದು ಕೊಡ್ತೆ ಸಂತರ ಪತ್ತ ಬಜೋಗ ರಂಜ ಬಜೋಗ ಭಾನುತಂದೆ ಎನ್ನ ಮೇಲ್ಸಾಕಣಿಗೆ ಕಡೊಂಡೆ ಅಪ್ಪಾದ ಭಾಮಿತಂದೆ ಬೇರೆ ಬರ್ಲಕ್ಕೆ ಭಾಮಿತಂದೆ ಸಂತರ ಸಂರಕ್ಷಣೆ ಕಾಪಾದು ಸೂತ್ರನ ಭಂಡಾರ ಸರಿ ಭಾಮಿತಂದು ಅಪ್ಪ ಸಂರಕ್ಷಣೆ ಕಾಪಾದ ಲಕ್ಷ್ಮೀ ಅಲ್ಪತ್ತ ಗೂಳಿ ಎತ್ತಿಂಡ ಐದು ಮಾತ್ರ ನಿಮಗೆ ಮುಂದೆ ಕೂಡ ಗೂಳಿ ಆಗ್ತಾವು ನಿಮಗೆ ಇಲ್ಲ ಕೂಡ ಜೀವನ ವ್ಯಾಪಾರ ವಾಹನ ಭಕ್ತರು ಗಂಟೆ ಪೇರು ಪೇರು ಕೊಡ್ತೇವೆ ಹೋಗಿ ರಾಜಮಂಗಲ ರೂಪಾಯಿ ಪೇರು ಬಂದಿದ್ದಾರೆ ಅಂದರೆ ಸಂತಾನಗಳು ಭಕ್ತರಲ್ಲಿ ಕಿಂಚಿತ ಕಾಣಿಕೆ ಅರ್ಪಣೆ ಮಾಡ್ತೀವಿ ದೇವರಿಗೆ ಬಲಿ ಉತ್ಸವ ಅಷ್ಟಪ್ರಬಲ ಸೇವೆ ಸಲ್ಲಿಕೆ ಮಾಡ್ತಾರೆ ಐನ ಬರೀ ದೇವರಿಗೆ ಅವನ ಭಟ್ಟಾಳ ಕಾಣಿಕೆ ದೇವರಿಗೆ ದೇವಗಳಿಗೆ ಕಾಪುರ ಕಡೆ ಭಂಡಾರ ಕಾಣಿಕೆ ಭಕ್ತರ ಭಂಡಾರ ಭಂಡಾರ ತಗೊಂಡು ಬಹುಶಃ ಸಂಸಾರ ಜೀವನ ಬದುಕಿನ ಭಾಗ್ಯಲಕ್ಷ್ಮಿ ಉಳಿದು ಸಂತ ಭಕ್ತರು ಮಾತ್ರ ಇಂದ ಬಂದು ಕಾಪಾಡಿ. ಸರಿ, ಒಂದು ಬೇರೆ ಒಂದು ಬೇರೆ ಊಟ ಅಂಜಲಿ ಮೆದಳಲ್ಲಿ ಧರ್ಮಚಾವಟಿ ಅಂದಿಕ್ಷೇತ್ರ ಕ್ಷೇತ್ರಡು ಪತ್ತು ಸಂಸ್ಥಾನ ಬೇರೆ ಬೇರೆ ಚಾವಟಿ ಅನ್ನಲ್ಲ ಚೆನ್ನಲಗನ ಪಣ್ಣ ಸಂಸ್ಥಾನ ಅಪ್ಪೆ ಭಗವಾನ್ ಬೇರೆ ಬರಲ್ಲ ಆ పేరు బామిద్దరు భయపడే ఉంది అక్కడ బతికిన రక్షణ కాపదు పేరు ఉడకాలి ఉడకాలి నీరేచి జయపడ గుల్లె కొట్టు పేర్ల నీళ్ళు ఒకటి అవే క్షేత్రంలో మాత్రం ఒకటి నడపదు ఈ క్షేత్రం నైమే నడపదు. ಸಂಸಾರ ತಂತಿದ್ದಾರೆ ಪತ್ತು ಮಂದಿ ಸಂಸಾರ ತಂದಿಲ್ಲ ಕಾಲಾದಿ ಕಾಲಾದಿ ತೊಗೊಂಡು ಬೇರೆ ಭಕ್ತರು ನೋಡ್ಕೊಂಡು ಕಿಂಚಿತಾರ ಪರಮಾತ್ಮ ಒಳ್ಕೊಂಡ ಪರ್ವತ ಸಮಾನದ పేరు ಒಳ್ಕೊಂಡು ಹುಬಾರ ಬೈಲರ ಧರ್ಮಜಾವಾಡಿ ಧರ್ಮ ಮನ್ಪಾದ ಪತ್ತಪ್ಪ ಜೋಗಲ ನಂಜಪ್ಪ ಜೋಗಲ ನಡಪಾದು ಮಾಮಲ್ಲ ಮಾದ ಗಿಡಕ್ಕೆ ಜೋಗುಲ పేರು ಸಂಪೋದಂಡ ನಾಗದೇವರ ನಂದಿಕೇಶ್ವರ ದೇವರ ಅಪ್ಪರೇಶ್ವರ ಗುಳಿಗೆರ ಧರ್ಮದೇವತೆಗಳು ಪೂರ್ಣಿಮ ಕ್ಷೇತ್ರ ಧರ್ಮ ದೇವತೆಗಳು ಕೀರ್ತನೆ ಬೇಡ ತಮ್ಮ ಬೇಡ ತಮ್ಮ ಬೇಡ. ಕಾಲಾದಿ కూడా కొడతాడు బెదిరి కొడతాడు కాలాది కూడా కాలాద గట్టు కొడతాడు మంచి నందికేశ్వర క్షేత్రుడు సంసార కొనుక్కులు నూరు పాలు నూతారు పాటిన సాడి శ్రీనదిన కంతనకైలు మంత్రమూర్తి ఎవరిని బాగుండా పత్త సంతానం కూడా చేరుకుంటున్న ఆరాధన క్రియలో ఇంతకుముందు కూడి పుట్ట మత్తి మధ్య వేడి దిన కర్తనకైలు మంత్రమూర్తం చావుడు చెప్పిన బాలమంటారు పాడిగేజికమ్మ ఏరే చెప్పాలి బరేణ మంటారు వైద్యనమ్మ దర్తన తారే కొడతన కూడా బరచిన మంచి బరువు నెత్తరు కూడా నడతాల పడి చేయ కొత్తమ్మ నీకు నడపడని చెప్పి ಕೋಪಾಂಚನ ಕಕ್ಕಾರ ತುತ್ತಾಂಜನ ಸೀರೆ ತುಮ್ಮಂಜ ಮುಡಿಟು ಒಳ್ಳಿನ ಬಲ್ಲ ಬಂಗಾರ ಸಿಂಗಾರ ಅಂಗಾಲಂಕಾರ ತಿರುಸಿಂಗಾರ ದೊಡ್ಡ ವಾದ್ಯ ಸಂಗೀತ ನಂತನ ಪರಿಚಯ ಜಾವಾರದ ಬಾಮದ ಕೊಡಿಯಟ್ಟು ಬೇರೆ ಕೊಡಿಯ ಕೊಡಿಯಟ್ಟು ವಿಧಿವಿತದ ಅವರ ಮುಂಚೆ ಬಂದು ಕೊಡಿಯ ನಿಗಮ ಮಾತ್ರ ಭಕ್ತಿ ಪುರ್ಣಂಜನ ನೇಮ ಪುರ್ಣಂಜಿ ಪಂಡೆ ಪಡೆಯೋದು ಭಕ್ತಿ 14 ಸಂತೋಷ ಸಂತೋಷ ಎಲ್ಲ ಒಂದು ಉದಾಹರಣೆ ತೆತ್ತಾರೆ ಅಪ್ಪನಿಗೆ ಅಪ್ಪ ಗಂಡ ನನ್ನ ಮಿತ್ತಿಗಳ ಅಂತಾನೆ ಈಗ ಈ ಕೂಡು ಕುಟುಂಬ ಪಂಟ್ಲವು ಆ ಒತ್ತಟ್ಟಡಿ ಒಂದೇ ಕೊಪ್ಪಿದ ಬಂಗಾರ ಲೆಕ್ಕ ಇತ್ತೊಂದು ನಿಖಿನ ಸೇವೆಗೆ ಅನವರತಲ ಆ ಸೂರ್ಯಚಂದ್ರ ಆದಿ ಕಾಲಂತಲ ನಡಪರಿಗಳ ಈ ಹನುಮಂತ ಕೊರಲೆ ಏನಾಕೊಂಡ ಸಂತೋಷ ಶಬ್ದ ಉದ್ಗಾರ ಅಂದ್ರೆ ಅವೇ ಸಂತೋಷ ಭಕ್ತರು ಮಾತ್ರ ಬರೋದು ಕ್ಷೇತ್ರದ ಮಹಿಮೆ ಸಂಸಾರದ ಭಕ್ತಿ ದೈವದ ಕಲೆ ನಡ್ಕೊಂಬೇಕು ಅವರ ನರದ ಮೂಲ ಅಂತಾನೆ ಮಾತಿನ ಸಂತೋಷ ಉಂಡು ಕ್ಷೇತ್ರದ ಸಂತೋಷ ಕುರಿತು ಸಂತೋಷ ವಿಧಿಸಿದ ಯೋಗ್ಯತೆ ಈ ಭೂಮಿ ಉಂಡು ಕಂಡು ಖಂಡಿತ ಯೋಗ ಉಂಟು ಈ ಭೂಮಿ ಯೋಗ್ಯತೆ ಬರೋಕೊಂಡು ಮನುಷ್ಯ ಮತ್ತು ಆ ಯೋಗ್ಯತೆ ಯೋಗ್ಯ ಪುಟ್ಟ ಅಧಿಕಾರ ಖಂಡಿತ ಒಂದು ಯಾನೆ ಶಿಲ್ಪಿ ದೇವತೆ ಶಿಲ್ಪಿಗಳ ವಂಶ ಜನ್ಮ ಮತ್ತು ನಾವು ಕೆತ್ತದು ಮೆತ್ತದು ರೂಪರೇಖೆ ಅಧಿಕಾರ ನಾವು ಕಲ್ಲುಟು ಕಲ್ಲುಟು ನಡೆ ಮತ್ತು ಪ್ರಭಾವ ಉಂಟು ಶಕ್ತಿ ಉಂಟು ಕೆತ್ತೆಲ್ಲ ಗೊತ್ತಿದೆ ಮೆತ್ತೆಲ್ಲ ಗೊತ್ತಿದೆ ಸರಿ ಮಾಡೋ ಸಾಮರ್ಥ್ಯ ಖಂಡಿತ ಅದು ಉಂಟು ಅಲ್ಲ ಪಾತ್ರನ ಮಾತ್ರ ಜೀವನ ನುಡಿ ಪೂಜೆ ಭಕ್ತನ ಬಗ್ಗೆ ಆಲೋಚನೆ ಮಾಡ್ತೀವಿ ಶಕ್ತಿ ದೇವತೆ ಮಲ್ಲ ದೇವತೆ ತೆನೆ ಕಡಲ ಮಾಡಿ ನೀರು ಮುಟ್ಟಿದ್ದೆ ಅಡ್ಡು ಕಣ್ಣೀಚಿ ಮಲ್ಲ ತಿಂದಿದ್ದೆ ಅಲ್ಲ ಮಾತೆರ್ನ ಮನೊಟ್ಟು ಮಾತೆರ್ನ ನೆಲೆಟ್ಟಿಟ್ಟಿನ ಮಾಯದ ಅಪ್ಪೆ ಮಾತೆರನ್ನ ಉಡಲು ಹುಗ್ಗುವೆ ಮಾತೆರನ್ನ ಎಡ್ಡೆ ಮಲ್ಪುವೆ ಮಾತೆರ ಬಗ್ಗೆ ಸಮಸ್ಯೆ ಪರಿಹಾರ ಮಾತು ರಾಶಿ ಬೈದಿನ ಈ ಜಂಜಾಡ ಮಾತು ಕೊಡ್ತು ಧರ್ಮ ಕಾರ್ಯ ಮಲ್ಪನಪ್ಪ ಸಾಕ್ಷಾತ್ ಈ ಮನುಡಾತ್ಮನ ಆದಿಮಾಯನ ದುರ್ಗಾದೇವಿ ಆದಿ ಮನುಡು ಪ್ರಸಾದ ಅನುಗ್ರಹ ಮತ್ತು ಕಾಪಾದ ಗುರುತು ಸಂತಾನ ಲೆತ್ತರಾಗಿ ಹೋಗೊಂದು ಬಂಡಿ ಬೇರೆ ಮಲ್ಪದೆ ಮಾತೆರ ನಿಗಳ ಸರ್ವ ನಿಗಳ ಒಟ್ಟು ಬಂದ ನಿಗಳ ನೀರಲ್ಲಿ ನಿಗಳ ಒಟ್ಟು ಹೆಚ್ಚು ಬರ್ಪಣ ಅಂಜನೇ ಅಪ್ಪ ಅದು ರಾಮೇತ ನಿಗಳ ಮತ್ತು ಕಾಪಾಡ ಸಂತ ತಿರುವನ್ನಂಬಳಿ ತಿರುವನ್ನಂಬಳಿ ತಿರುವನ್ನ ಸಮುದ್ರ ಆಪನ ಆಟ ಇದೆ ಹೆಚ್ಚು ಭಗತ ಬಿಳಿಗಾಗ ಸೇವರು ಆಗೋರ್ನ ಆವಾರ ಆ ನುಡಿಯೊಂದು ಆನೆ ಕರಡುಕುಲ ಆವತ್ತ ಕರವರು ಹುಟ್ಟಾಯ ಬತ್ತಲೆ ಕಾಣು ದೇವರ ದೇವಕರಿಸ ಸಂಬತ್ತಲೆ ಕಾಣು ಈ ಕಾಲ ಸಂಬತ್ತನ ಮೇಲ್ಕಾಲ ಸೇವೆ ಮಟ್ಟಾಗಿ ಗಾಯನ ದಮ್ಮು ಬೀಜಿನ ಗಾಡಿ ನಡ್ಡತ್ತದ ಮೂಜಿನ ಮಾತು ತಟ್ಟದ ಲೆಕ್ಕ ಸರ್ವ ಈ ಊರುನ ಸತ್ಪತ್ತಿನ ಮಾತ ರಕ್ಷಣ ದೇವತೆ ಬೇಕಿತ್ತು ಸಂತ ನಮಗೆ ಅಪ್ಪೆ ಮಮ್ಮಾಯಿಗೆ ಹೊರಗುತ್ತು ಬಲಿ ಯಾರು ಅಧಿಕಾರ ಮುಗಿಸಿ ಬಲಿ ಬಳಿ ವೈದ್ಯ ರಾಜಮಾಗನ ಕೂತಿನ ಬದಿನ ಬಲಿ ಉಂಟು ಆ ಬಲಿಜಾರ ಉಬಾಗುಡ್ಲಿ ಮೂಸಿತ್ತು ಬಲಿಜಾಪೆ ಗಿಂಡಿ ಫೋರ್ ಬಟ್ಟೆ ನಾಲ್ಕು ನಂಬಿಕೆ ನೇಮೋಡಪ್ಪ ನೇಮೋಡಿದ್ರೆ ಪ್ರೇಮ ಕಟ್ಟಪ್ಪ.